ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಇತು ವಾರ್ತೆ ದೇವರ ನವಮಂಗಳೂರು ಬಂದರು ಪ್ರಾಧಿಕಾರ ಅಂತಾರಾಷ್ಟ್ರೀಯ ಜಲಮಾರ್ಗಗಳು ಸಂಚಾರ ಮಲ್ಪನ ಪಡವಲಿನ ಬಗೆಟ್ ಕಣ್ಣು ದೀಪನ ವ್ಯವಸ್ಥೆನ ಹೊಂದುದುಂಡೊಂದು ಪಣಂಬೂರ್ದ ನವಮಂಗಳೂರು ಬಂದರು ಪ್ರಾಧಿಕಾರದ ಗುರ್ಕಾರ್ಯರ ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜು ಪಂತೆರ ಸಮುದ್ರಯಾನದ ಪ್ರತಿಕೂಲತೆಗಳು ಪಂಪನ ಎಸೆಯುಡು ಕುಡ್ಲಡ್ ನಡಪೈನ ಕಾರ್ಯಕಾರ ಉದಿಪನ ಮತದ ಆರು ಪಾತಿರಿಯರ ಪಣಂಬೂರದ ನವಮಂಗಳೂರು ಬಂದರು ಪ್ರಾಧಿಕಾರದ ನೆಲೆಟ್ಟು ಶುಕ್ರವಾರ ಕುಡ್ಲದ ಓಷನ್ ಪರ್ಲ್ ಹೋಟೆಲ್ ಸಭಾಂಗಣಡು ಸಮುದ್ರಯಾನದ ಪ್ರತಿಕೂಲತೆಗಳು ಪಂಪನ ಎಸೆಯುಡು ಕಾರ್ಯಾಗಾರ ಅಟ್ಟಣೆ ಮಲ್ತದಿತ್ತೆರ. ನವಮಂಗಳೂರು ಬಂದರು ಪ್ರಾಧಿಕಾರದ ಗುರ್ಕಾರ್ಯರ ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜು ಕಾರ್ಯಗಾರ ಉದಿಪನ ಮಲ್ತೆರ. ವೆಂಕಟರಮಣ ಅಕ್ಕರಾಜು ಪಾತಿರ್ದು ನವಮಂಗಳೂರು ಬಂದರು ಪ್ರಾಧಿಕಾರ ಅಂತಾರಾಷ್ಟ್ರೀಯ ಜಲಮಾರ್ಗಗಳು ಸಂಚಾರ ಮಲ್ಪನ ಪಡವಲಿನ ಬಗೆಟ್ ಕಣ್ಣು ದೀಪನ ವ್ಯವಸ್ಥೆನ ಹೊಂದುದುಂಡೊಂದು ಪಂಡೆರ. ಪಿದೈ ದೇಶಲಿಗ ಕಡಪಡ್ದು ಕೊರ್ಪಿನ ವಹಿವಾಟು ದೇಶದ ಪಣ ವ್ಯವಸ್ಥೆದ ಬೆರಿಮುಲ್ಲು. ಕಡಪಡ್ದು ಕೊರ್ಪಿನ ವ್ಯವಹಾರ ಹೆಚ್ಚು ಮಲ್ಪಡೊಂದಾಂಡ ಸಾಗವನ ಖರ್ಚಿ ಕಮ್ಮಿ ಮಲ್ಪನವು ಅಗತ್ಯ. ಜಲಮಾರ್ಗ ಬಾರಿ ಅಗ್ಗದ ಸಾರಿಗೆ ವ್ಯವಸ್ಥೆ ಆದುಂಡು. ಬಂದರ್ಲೆಡು ಮಾತಾ ಸೌಕರ್ಯ ಮಲ್ತು ಕೊರುಂಡ ಜಲ ಸಾರಿಗೆಗೆ ಉಮೇದು ಕೊರಿಯರೆ ಸಾಧ್ಯ ಉಂಡು. ನವಮಂಗಳೂರು ಬಂದರು ಪ್ರಾಧಿಕಾರ ಕಡಪಡ್ದು ಕೊರ್ಪಿನ ವ್ಯವಹಾರಗೂ ಬೋಡೈನ ಮಾತಾ ಮೂಲ ಸೌಕರ್ಯಲೇನು ಹೊಂದುದುಂಡು. ಚಂಡಮಾರುತ ಬಡ್ಸ ಗಾಳಿಬೊಕ್ಕ ಬಿತೆ ಎದುರು ಹವಾಮಾನದ ಪೊಟ್ಟುಡು ಅಂತಾರಾಷ್ಟ್ರೀಯ ಜಲಮಾರ್ಗಗಳು ಸಂಚಾರ ಮಲ್ಪನ ಪಡವುಲು ಅಪಾಯಗೂ ತಿಕ್ಕಲ್ದು ಭಾರತದ ಬಂದರ್ದ ಉಲೈ ಪೊಗ್ಗುದು ಬೊಕ್ಕ ಮೂಲೆ ಮುರ್ಕುನ ಸಾಧ್ಯತೆ ಉಪ್ಕೊಂಡು ಇಂಚಿನ ಸ್ಥಿತಿಗತಿ ಬಗೆಟ್ ಜಾಗೃತಿ ಮೂಡಾಯರೆ ಈ ಕಾರ್ಯಕಾರನು ದೀವೊಂದುಂಡು. ಬಂದರು ಬೊಕ್ಕ ಜಲ ಸಾರಿಗೆ ಸಂಬಂಧಪಟ್ಟಿನ ಮಾತಾ ಪಾಲ್ದಾರಿರು ಒಟ್ಟಾದ ಕಾರ್ಯ ಮಲ್ಪಡೊಂದು ಡಾಕ್ಟರ್ ವೆಂಕಟರಮಣ ಅಕ್ಕರಾಜು ಪಂಡೆರ. ಕೇಂದ್ರ ಸರ್ಕಾರದ ನೌಕಾಯಾನ ಸಲಹೆಗಾರರು ಕ್ಯಾಪ್ಟನ್ ಎಲ್.ಕೆ. ಪಾಂಡ, ಐಪಿಎಸ್ ಸಲಹೆಗಾರರು ಡಾಕ್ಟರ್ ಆರ್.ಡಿ. ತ್ರಿಪಾಠಿ ಬೊಕ್ಕ ಸಂಪನ್ಮೂಲ ವ್ಯಕ್ತಿಲು ಕಾರ್ಯಕಾರರು ಪಾಲ್ದೊಂದು ಮಾಹಿತಿ ಕೊರಿಯರು. More and more people will be lifted from the poverty level to the comfort level. That's why the government of India and government of Karnataka are determined to improve the exim cargo, reduce the transportation cost and increase the efficiency of the ports. So the duty of the port is to facilitate export and import. In our country there are around 11 major ports plus one port which is registered as a company, and all these 11 ports are called centrally administered ports. Major Ports Authority Act of Parliament, they are all governed with. These 11 ports have the mandate of not only reducing the cost, not only improving the efficiency, they have certain social causes also. We have certain social obligations compared to non-major ports. And these ports, there are not companies, there are not like MRPL, which is a limited company, it is not like IOCL, which is a limited company. These are directly centrally administered bodies by the central government. And Mr. Pattayak, as he said, the chairman is appointed by the Civil Services Board, deputy chairman is appointed by DOPT, HODs are selected by the Ministry of Shipping. This is to ensure, see, if there is a engine, there is a wheel. If more parts are there in between, there will be transmission losses. That's why this type of direct mechanism is there. Whatever the policies of the government, they can happen at the field level directly. That's why this particular mechanism is there. ಕಾಲೇಜಿರ್ದು ಇಲ್ಲಡೆ ನಡ್ತೊಂದು ಪೋಂದು ಪನಗ ಮುಖ್ಯ ಮಾರ್ಗುಡು ಬರವು ಕಲ್ಪನ ಪೊಣ್ಣುಲಿನ ಮೇಲೆಡೆ ಒರಡು ತೋರನೆ ಕಾರುಂಜಿ ಪೋದು ಮೂವೇರು ಪೊಣ್ಣುಲೆಗ್ ಜೋರ್ದ ಪೆಟ್ಟಾಯಿನ ಸಂಗತಿ ಕುಕ್ಕೆ ಸುಬ್ರಹ್ಮಣ್ಯದ SSPU ಕಾಲೇಜ್ ಕೈತಲು ವಲ್ಲಿಶಾದ ಎದುರು ನಡೆತದಂಡ. ಕಾಲೇಜಿರ್ದು ಇಲ್ಲಡೆ ನಡ್ತೊಂದು ಪೋಂದು ಪನಗ ಮುಖ್ಯ ಮಾರ್ಗುಡು ಬರವು ಕಲ್ಪನ ಪೊಣ್ಣುಲಿನ ಮೇಲ್ಡೆ ಒರಡು ತೋರನೆ ಕಾರುಂಜಿ ಪೋದು ಮೂವೇರು ಪೊಣ್ಣುಲೆಗ್ ಜೋರ್ದ ಪೆಟ್ಟಾಯಿನ ಸಂಗತಿ ಕುಕ್ಕೆ ಸುಬ್ರಹ್ಮಣ್ಯದ SSPU ಕಾಲೇಜ್ ಕೈತಲು ವಲ್ಲಿಶಾದ ಎದುರು ನಡೆತದಂಡ. ಸುಬ್ರಹ್ಮಣ್ಯದ ಶ್ರೀ ಸುಬ್ರಹ್ಮಣ್ಯೇಶ್ವರ ಪದವಿ ಪೂರ್ವ ಕಾಲೇಜಿಡು ಕಲ್ತೊಂದುಪ್ಪನ ಸಿಂಚನ ವಿಪಿ ಬಿಂಬಿಕಾ
ಹನಿಷ್ಕಾ ಎಸ್ಆರ್ ಶಾಲಿನಿಯಂ ಜಶ್ಮಿತಾ ಬೊಕ ಕೃತಿ ಇಂಚ ಆಜಿ ಪೊಣ್ಣುಲೆನ ಮೇಲ್ಡೆ ಕಾರ್ ಪೋದು ಬೆಟ್ಟಾತಂಡ ಕಾಲೇಜ್ ತಿರ್ಗಸ್ಕೈತಲ್ ಪೊಣ್ಣುಲು ಸುಬ್ರಹ್ಮಣ್ಯ ಪೇಂಟೆದಂಚಿ ಪೋಂದು ಪನಗ ಪಿರವರ್ದು ಬತ್ತಿನ ಕಾರ್ ಎಡ್ತಿದಂಡ ಜೋರ್ದ ಪಿಟ್ಟಾಯಿನ ಸಿಂಚನ ವೀಪಿನ ಸುಳ್ಯ ಸರ್ಕಾರಿ ಆಸ್ಪತ್ರೆಗೆ ಬಿಂಬಿಕಾ ಬೊಕ ಹನಿಷ್ಕಾ ಎಸ್ಆರ್ ನ ಪುತ್ತೂರು ಸರ್ಕಾರಿ ಆಸ್ಪತ್ರೆಗೆ ಸೇರ್ಸಾದಂಡ ಶಾಲಿನಿಯಂ ಜಶ್ಮಿತಾ ಬೊಕ ಕೃತಿ ಮೊಕ್ಲು ಸುಬ್ರಹ್ಮಣ್ಯ ಸರ್ಕಾರಿ ಆಸ್ಪತ್ರೆ ಮರ್ದದೆ ತೊಂದು ಎಲ್ಲೆಡೆ ಪೋತಿರ ಸುಬ್ರಹ್ಮಣ್ಯ ಪೊಲೀಸ್ ಸ್ಟೇಷನ್ ದೂರ್ ಕೊಡ್ತುಂಡು ಕಾರಿನ ಸ್ವಾಧೀನಗುದೆ ತೊಂದು ಪೊಲೀಸರ ಡ್ರೈವರ್ನ ಮಿತ್ತ ಕೇಸ್ ಪಾಡ್ದಿರ ನಿದ್ರೆದ ಮಲ್ಡ್ ಕಾರ್ ಡ್ರೈವರ್ನ ಪತ್ತು ತತ್ತದ ಈ ಸಂಗತಿ ನಡೆತದಂದು ಅಂದಾಜಿ ಮಲ್ದಂಡ ಕಡಲಪರಿ ತಿರ್ಗೆರೆ ಪೋದಿತ್ತಿನ ಬರವು ಕಲ್ಪನಾ ಮೂವೇರು ಪೊಣ್ಣುಲ್ ಬೊಕ ಮೂವೇರು ಆಣುಲೆನ ಮಿತ್ತು ಕೂಟವಂಜಿ ಕಾರ್ಯಾಚರಣೆ ನಡಪಾದ ನೈತಿಕ ಪೊಲೀಸ್ಗಿರಿ ನಡಪಾಯಿನ ಸಂಗತಿ ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ ಸುತ್ತದ ಸೋಮೇಶ್ವರ ಕಡಲಪರಿಟ್ಟು ಗುರುವಾರ ನಡೆತದಂಡ ಕಡಲಪರಿ ತಿರ್ಗೆರೆ ಪೋದಿತ್ತಿನ ಬರವು ಕಲ್ಪನಾ ಮೂವೇರು ಪೊಣ್ಣುಲು ಬೊಕ ಮೂವೇರು ಆಣುಲಿನ ಮಿತ್ತು ಕೂಟವಂಜಿ ಕಾರ್ಯಾಚರಣೆ ನಡಪಾದ ನೈತಿಕ ಪೊಲೀಸ್ಗಿರಿ ನಡಪಾಯಿನ ಸಂಗತಿ ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ ಸುತ್ತದ ಸೋಮೇಶ್ವರ ಕಡಲಪರಿಟ್ಟು ನಡೆತದಂಡ ಕುಡ್ಲದ ಪ್ಯಾರಾಮೆಡಿಕಲ್ ಕಾಲೇಜದ ಕಲ್ಪುನ ಮೂವೇರು ಜವನೇರ್ ಬೊಕ ಕಲ್ಪುನ ಮೂವೇರು ಜವಂದಿಲು ಸೇರ್ದು ಆಜಿ ಜನ ಸೋಮೇಶ್ವರ ಕಡಲಬರಿಕು ಪೋದಿತ್ತೆರ ಜವನೇರು ಮುಸ್ಲಿಂ ಸಮುದಾಯದಕ್ಲೊಂದು ಕೂಟವಂಜಿ ಅಕ್ಲೆನ ಬೆರಿಯ ಪೋತುಂಡು ಕಡಲಬರಿಟ್ಟು ತಿರ್ಗೊಂದು ಪನಗ ಹಿಂದೂ ಪಣ್ಣುಲೆನ ಒಟ್ಟುಗು ಬತ್ತಿನ ಕಾರಣೋಡು ಕೂಟದಕ್ಲು ನೈತಿಕ ಪೊಲೀಸ್ಗಿರಿ ನಡಪಾದಂಡ ಇಂದೆರ್ದು ಮೂವೇರು ಜವನರೆಗ್ಲ ಪೆಟ್ಟಾದ ಅಕ್ಲೆನ ದೇರ್ಲ ಕಟ್ಟೆದ ಖಾಸಗಿ ಆಸ್ಪತ್ರೆಗೆ ಸಿಡ್ಸಾದಂಡ ಕಾಸರಗೋಡು ಚೇರ್ಕಳದ ಜಾಫರ್ ಶರೀಫ್ ಮಂಜೀಶ್ವರದ ಮುಜೀಬ್ ಬೊಕ ಆಶಿಕ್ ಪೆಟ್ಟಾಯಿನ ಕ್ಲಾದಿತ್ತದು ಒಟ್ಟಗಿತ್ತಿನ ಮೂವೇರು ಪಣ್ಣುಲು ವಾಪಸ್ ಊರುಗು ಪೋತೆರಂದು ತೆರೆದು ಬೈದಂಡ ಉಲ್ಲಾಲ ಪೊಲೀಸರು ಸೋಮೇಶ್ವರ ಕಡಲಬರಿಟ್ಟು ಬಿಗುತ್ತ ಬಂದೋಬಸ್ತ್ ಮಲ್ತದೇರ ಕೇಸ್ ತೈಚರಣೆಗಾದ ರಡ್ಡಿ ಇಸೇಸ ಪೊಲೀಸ್ ಕೂಟ ಕಟ್ಟದಿದ್ದದು ನಾಲ್ವೇರಿನ ಪೊಲೀಸರು ಸ್ವಾಧೀನಗುದೆತ್ತೊಂದು ವಿಚಾರಣೆ ನಡಪಾವಂದಿಲ್ಲೇರ ಅಕ್ಕಲು ಹಿಂದೂ ಸಂಘಟನೆದ ಕಾರ್ಯಕರ್ತರಂದು ತಿರಿದು ಬೈದಂಡ ಇಂದೆಟ್ಟು ಮೂವೇರು ತಲಪಾಡಿ ಕೇರಳ ಗಡಿ ಜಾಗದ ಕ್ಲಾದಿತ್ತದು ಒರೇ ಉಳ್ಳಾಲ ಬಸ್ತಿ ಪಡ್ಪುದ ಎಂದು ಗೊತ್ತಾತಂಡ ಪೊಲೀಸ್ ಸ್ವಾಧೀನ ಉಪ್ಪುನಕ್ಲು ಉಳ್ಳಾಲ ಬಸ್ತಿ ಪಡ್ಪುದ ಯತೀಶ್ ಉಚ್ಚಿಲದ ಸಚಿನ್ ತಲಪಾಡಿದ ಮೋಕ್ಷಿತ್ ಬೊಕ ಸುಹಾನ ದುಲ್ಲೆರ ಬಂಟ್ವಾಳ ತಾಲೂಕು ಪೆರಾಜೆ ಗ್ರಾಮದ ಮಾಣಿಕೈತಲ್ದ ವಿದ್ಯಾನಗರ ಪಾಳ್ಯಡ್ ಮಲ್ಲಮಲ್ತಿನ ಕಟ್ಟೊಣ್ಣಡು ಬಾಲ ವಿಕಾಸ ಆಂಗ್ಲ ಮಾಧ್ಯಮ ಶಾಲೆ ಶುರುವಾದಿತ್ತದ ಶಾಲೆದ ಆಫೀಸ್ನ ಕುಡ್ಲಾ ಶಕ್ತಿನಗರದ ಶಕ್ತಿ ಎಜುಕೇಷನಲ್ ಟ್ರಸ್ಟ್ ತಾಪಕರು ಡಾಕ್ಟರ್ ಕೆ.ಸಿ. ನಾಯಕ್ ಉದಿಪನ ಮಲ್ತೇರ ಬಂಟ್ವಾಳ ತಾಲೂಕು ಪೆರಾಜೆ ಗ್ರಾಮದ ಮಾಣಿಕೈತಲ್ದ ವಿದ್ಯಾನಗರ ಪಾಳ್ಯಡ್ ಮಲ್ಲಮಲ್ದಿನ ಕಟೋನಡು ಬಾಲ ವಿಕಾಸ ಆಂಗ್ಲ ಮಾಧ್ಯಮ ಶಾಲೆ ಶುರುವಾದಿತ್ತದ ಶಾಲೆದ ಆಫೀಸ್ನ ಕುಡ್ಲಾ ಶಕ್ತಿನಗರದ ಶಕ್ತಿ ಎಜುಕೇಷನಲ್ ಟ್ರಸ್ಟ್ ತಾಪಕರು ಡಾಕ್ಟರ್ ಕೆ.ಸಿ. ನಾಯಕ್ ಉದಿಪನ ಮಲ್ತೇರ ಪುತ್ತೂರು ವಿವೇಕಾನಂದ ಪಾಲಿಟೆಕ್ನಿಕ್ದ ವಿಶ್ರಾಂತ ಪ್ರಿನ್ಸಿಪಾಲರ್ ಗೋಪಿನಾಥ ಶೆಟ್ಟಿ ಲಿಫ್ಟ್ ಉದಿಪನ ಮಲ್ತೇರ ಬಾಲ ವಿಕಾಸ ಟ್ರಸ್ಟ್ ಗುರುಕಾರ್ಯರ ಪ್ರಹ್ಲಾದ ಜೆ ಶೆಟ್ಟಿ ಗುರುಕಾರ್ಮೆ ವಹಿಸುತ್ತಿದ್ದರ ಮಾಣಿ ಗ್ರಾಮ ಪಂಚಾಯತ್ ಗುರುಕಾರ್ಯರ ಬಾಲಕೃಷ್ಣ ಆಳ್ವ ಶಾಲೆದ ಆಡಳಿತಾಧಿಕಾರಿ ರವೀಂದ್ರ ಎ ದರ್ಬೆ ಬಾಲ ವಿಕಾಸ ಟ್ರಸ್ಟ್ ಒತ್ತು ಗುರುಕಾರ್ಯರ ಯತಿರಾಜ್ ಕೆಎಲ್ ಕಾರ್ಯಂತರ ಮಹೇಶ್ ಶೆಟ್ಟಿ ಟ್ರಸ್ಟಿ ಸುಭಾಷಿನಿ ಎ ಶೆಟ್ಟಿ ಶಿಕ್ಷಕ ರಕ್ಷಕ ಸಂಘದ ಗುರುಕಾರ್ತಿ ಕಸ್ತೂರಿ ಪಿ ಶೆಟ್ಟಿ ಮುಖ್ಯ ಟೀಚರ್ ವಿಜಯಲಕ್ಷ್ಮಿ ಶೆಟ್ಟಿ ಕಾರ್ಯಕ್ರಮಕ್ಕೆ ಪಾಲ್ಗೊಂಡಿರ ನಮ್ಮಲ್ಲಿ ವರ್ಷಕ್ಕೆ ಮೊನ್ನೆಯವರೆಗೆ ಈಗ ಇಡೀ IAS ಆಫೀಸರ್ಸ್ ಕರ್ನಾಟಕದಿಂದ ಬಂದವರು ಇರೋದು 157 ಜನ. ಬಿಹಾರದಲ್ಲಿ 458 ಜನ ಇದ್ದಾರೆ. ನೋಡಿ, ಕಂಪೇರ್ ಮಾಡ್ಲಿಕ್ಕೆ ಆಗದಷ್ಟು ವ್ಯತ್ಯಾಸ. ಉತ್ತರ ಪ್ರದೇಶ ಅಂತ ಒಂದು ಸ್ಟೇಟಿಂದ 717 ಜನ IAS ಮಾಡಿದವರು ಈಗ ಇದ್ದಾರೆ. ಈ ವ್ಯತ್ಯಾಸಗಳು ಯಾಕೆ? ನಮ್ಮವರು ನಾವೆಲ್ಲ ಕರಾವಳಿ ಪ್ರದೇಶದವರು, ಮೀನು ತಿಂತೇವೆ, ಅದರಿಂದ ಭಾರಿ ಬುದ್ಧಿವಂತರು ಅಲ್ಲ. ಮೀನು ತಿನ್ನೋದವರು ಸಹ ಬುದ್ಧಿವಂತರಿ, ಎಲ್ಲರೂ ಬುದ್ಧಿವಂತರಿ ನಮ್ಮ ಈ ಪ್ರದೇಶದವರು. ಆದರೆ ನಮ್ಮ ವಿದ್ಯಾರ್ಥಿಗಳಲ್ಲಿ ಒಂದೇ ತುಂಬಿಕೊಂಡಿರೋದು ಇಂಜಿನಿಯರಿಂಗ್ ಮಾಡಬೇಕು, ತಪ್ಪಿದ್ರೆ ಮೆಡಿಕಲಿಗೆ ಹೋಗ್ಬೇಕು. ಇದು ಎರಡನ್ನೇ ಇಟ್ಕೊಂಡಿದ್ದೇವೆ. ಎನ್ಮ ತಿಂಗಳೊಡ್ದುಂಬ ಅಂಗಡಿ ಒಂಜೇರ್ದು 15 ಲಕ್ಷ ರೂಪಾಯಿ ಕಂಡಿದಿನ 20 ಆರೋಪಿಲೆನು ಪುತ್ತೂರು ನಗರ ಸ್ಟೇಷನ್ದ ಪೊಲೀಸರು ಪತ್ತದೇರ
ಎನ್ಮ ತಿಂಗಳೊಡ್ದುಂಬು ಅಂಗಡಿ ಒಂಜೇರ್ದು 17 ಲಕ್ಷ ರೂಪಾಯಿ ಕಂಡಿದಿನ 26 ಆರೋಪಿಲೇನು ಪುತ್ತೂರು ನಗರ ಸ್ಟೇಷನ್ದ ಪೊಲೀಸರು ಪತ್ತದೆರ. ದಾವಣಗೆರೆ ಮೂಲದ ದೇವರಾಜು ಅರಸ್ ಬಡಾವಣೆದ ಸಮೀರ್ ಯಾನೆ ಕಪ್ಪ, ಹಾಸನ ಶಂಕರಿಪುರದ ಚಂದ್ರಶೇಖರ ಯಾನೆ ಚಂದು ಬಂಧನಾಯಿನ ಆರೋಪಿಲಾದುಲ್ಲೇರ. ಮೊಕ್ಲಿರುವೆರ 2022 ಸೆಪ್ಟೆಂಬರ್ 14 ಪುತ್ತೂರು ನಗರದ ಮುಖ್ಯ ಮಾರ್ಗದ ಮಾಯಿದೆ ದೇವಸ್ ಎಂಗ್ರೇಜಿ ಕೈತಲೊಪ್ಪುನ ಪ್ರಕಾಶ್ ಫುಟ್ವೇರ್ ಜೋಡಲನ ಅಂಗಡಿಗೆ ನುರ್ಕುದು 17 ಲಕ್ಷ ರೂಪಾಯಿ ಕಂಡದು ಪತ್ರಡಾದಿತ್ತರ. ಈ ಬಗೆಟ್ ಅಂಗಡಿದ ಯಜಮಾನರು ಸಮೀರ್ ಕೊರ್ನ ದೂರದಂಚ ಪುತ್ತೂರು ನಗರ ಸ್ಟೇಷನ್ ಕೇಸ್ ಪಾಳ್ದಿತ್ತಂಡ. ಕೇಸ್ದ ಬಿರಿ 11 ಪೋಯಿನ ಪುತ್ತೂರು ನಗರ ಸ್ಟೇಷನ್ ಪೊಲೀಸರು ಆರೋಪಿಲೆನ್ ಪತ್ತದ ಗೆಲ್ಮೆ ಪಡೆದರು. ಯಕ್ಷಗಾನ ಕಲಾರಂಗ ಒಡಿಪುದ ನೆಲೆಟ್ ಯಕ್ಷಗಾನ ಕಲಾವಿದರ್ನ ವರ್ಷದ ಸೇರಿಗೆ ಸಭೆ 2023 ಗುರುವಾರ ಒಡಿಪುದ ಪೂರ್ಣಪ್ರಜ್ಞಾ ಕಾಲೇಜು ಸಭಾಂಗಣೋಡು ನಡೆತಂಡ. ರಾಷ್ಟ್ರೀಯ ಪುದರ್ಪೊಯಿ ನೃತ್ಯ ವಿದುಷಿ ಮಧು ನಟರಾಜನ್ ಯಕ್ಷಗಾನ ಕಲಾವಿದರ್ನ ಸೇರಿಗೆ ಸಭೆಯನ್ನು ಉದಿಪನ ಮಲ್ತೇರ. ಯಕ್ಷಗಾನ ಕಲಾರಂಗ ಒಡಿಪುದ ನಿಲೆಟ್ ಯಕ್ಷಗಾನ ಕಲಾವಿದರ್ನ ವರ್ಷದ ಸೇರಿಗೆ ಸಭೆ 2023 ಗುರುವಾರ ಒಡಿಪುದ ಪೂರ್ಣಪ್ರಜ್ಞಾ ಕಾಲೇಜ್ ಸಭಾಂಗಣೋಡು ಅಟ್ಟಣೆ ಮಲ್ತದಿತ್ತೆರ. ಯಕ್ಷಗಾನ ಕಲಾರಂಗದ ಗುರುಕಾರ್ಯರು ಎಂ ಗಂಗಾಧರ ರಾವ್ ಎತ್ಕೊಂಡರ. ರಾಷ್ಟ್ರೀಯ ಪುದರ್ಪೊಯ ನೃತ್ಯ ವಿದುಷಿ ಮಧು ನಟರಾಜನ್ ಬಿನ್ನೇರ್ನ ಒಟ್ಟುಗು ತೊಡಾರ ಬುಲ್ಪು ಪತ್ತಾದ ಯಕ್ಷಗಾನ ಕಲಾವಿದರ್ನ ಸೇರಿಗೆ ಸಭೆಯನ್ನು ಉದಿಪನ ಮಲ್ತೆರ. ಮಲ್ಲಬಿನ್ನೆರ ಅದಮಾರು ಮಠ ಎಜುಕೇಷನ್ ಸೊಸೈಟಿ ಮುಖ್ಯಸ್ಥರು ಪೂರ್ಣಪ್ರಜ್ಞಾ ಕಾಲೇಜ್ ಪ್ರಾಚಾರ್ಯರು ಡಾಕ್ಟರ್ ಎಪಿ ಭಟ್ ಪಾತಿರ್ದು ಯಕ್ಷಗಾನ ಕಲಾರಂಗ ಬಾರಿ ಎಡ್ಡೆ ಕೆಲಸ ಮಲ್ತೊಂದುಂಡು ಬೇರ್ಗ್ ನೀರ್ ಮೈಪುನ ಕೆಲಸ ನಡ್ತೊಂದುಂಡು. ಕಲಿಕ್ ಕಲಾವಿದರಿಗೆ ಇಂಚಿನ ಉಮೇದು ಕೊರ್ಪುನವು ಅಗತ್ಯ. ಕಲಾರಂಗ ಕಲೆ ಕಲಾವಿದರು ಬುಲೆವಡೊಂದು ಎಡ್ಡೆಪ್ಪು ಬೇಕೇರು. ಯಕ್ಷಗಾನ ಕಲಾ ಕೇಂದ್ರ ಅದು ಅತ್ಯುತ್ತಮವಾದಂತಹ ಕೆಲಸ. ನಾನು ನೋಡಿದಂತೆ ಬೇರಿಗೆ ನೀರೆರಿಯುವಂಥದ್ದು ಆ ಕೆಲಸ ಇವತ್ತು ಆಗ್ತಾ ಇದೆ. 700ಕ್ಕೂ 800ಕ್ಕೂ ಮಿಕ್ಕಿಯ ಕಲಾವಿದರು ಇವತ್ತು ಬಂದು ಸಮಾವೇಶಗೊಳ್ಳುವಂತಹ ಇದು ಅತ್ಯುತ್ತಮವಾದಂತಹ ಕಾರ್ಯಕ್ರಮ. ನಮ್ಮ ಕಲಾವಿದರಿಗೆ ಕಲೆಗೆ ಈ ರೀತಿಯ ಪ್ರೋತ್ಸಾಹ ತುಂಬ ಅಗತ್ಯ. ಇಂತಹ ಸಂಸ್ಥೆಗಳು ಬೆಳೆಯಲಿ, ಕಲೆ ಉಳಿಯಲಿ, ಕಲಾವಿದರಿಗೂ ಅದು ಉತ್ತೇಜನಗೊಳ್ಳಿ ಅಂತ ಆಶಿಸ್ತಾ ಇಂತಹ ಭವ್ಯ ಕಾರ್ಯಕ್ರಮ ಇನ್ನೂ ಹೆಚ್ಚು ಚೆನ್ನಾಗಿ ನಡೆಯಲಿ ಅಂತ ಆಶಿಸಿ ಮೂವರು ಆಟದ ಕಲಾವಿದರಾಯಿನ ಅರ್ಗೋಡು ಮೋಹನದಾಸ ಶೆಣೈ, ಕೊಂಡದಕುಳಿ ರಾಮಚಂದ್ರ ಹೆಗಡೆ, ಸರಪಾಡಿ ಅಶೋಕ್ ಶೆಟ್ಟಿ ಈ ಪೊರ್ತುಡಿತ್ತೆರ. ಯಕ್ಷಗಾನ ಕಲಾರಂಗದ ಕಾರ್ಯಂತರ ಮುರಳಿ ಕಡೆಕಾರ್ ಕಾರ್ಯಕ್ರಮ ಸುಧಾರ್ತೆರ. ಉದಿಪನ ಲೇಸರ್ದುವಕ್ಕ ನೃತ್ಯ ವಿದುಷಿ ಮಧು ನಟರಾಜನ್ ನಲಿಕೆ ಪ್ರಾತ್ಯಕ್ಷಿಕೆ ನಡಪಾದು ಕುರಿಯರ. ತುಳು ವೇವಿನಾರ್ಲೆನ್ ಒಟ್ಟು ಮಲ್ತಿನ ಗೇನದ ಗೆಜ್ಜೆ ನೂತನೆ ಪಜ್ಜೆ ಶ್ರೀ ಮಂಜುನಾಥೇಶ್ವರ ತುಳುಪೀಠದ 30 ವರ್ಷದ ನಿಂಪುದ ಸಂಚಿ ತ್ರಿಂಶತಿ ತಿರುಳುವಕ ಸುಭಾಷಯ ಜೈನ್ ಬರೆತಿನ ತುಳು ಯಕ್ಷಗಾನ ಪ್ರಸಂಗ ಅಪ್ಪೆ ಅಂಜನೆ ಬೂಕ್ಲೆನ ಬುಡುಗಡೆ ಲೇಸ್ ಗುರುವಾರ ಕುಡ್ಲಟ್ ನಡೆತಂಡ. ಕುಡ್ಲ ವಿಶ್ವವಿದ್ಯಾನಿಲಯ ತುಳು ಸ್ನಾತಕೋತ್ತರ ಅಧ್ಯಯನ ವಿಭಾಗ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜು ಕುಡ್ಲ ಶ್ರೀ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ನಾದನೂಪುರ ಯಕ್ಷೋತ್ಪನ್ನ ಟ್ರಸ್ಟ್ ವಂಡಾರ್ದ ಒಟ್ಟು ಸಿರಿಗೆಡ ಶುಕ್ರವಾರ ಕುಡ್ಲದ ವಿಶ್ವವಿದ್ಯಾನಿಲಯ ಕಾಲೇಜ್ದ ರವೀಂದ್ರ ಕಲಾಭವನಡು ಸಾಹಿತ್ಯ ಬೂಕ್ಲೆನ ಬುಡುಗಡೆ ಲೇಸ್ ಅಟ್ಟಣೆ ಮಲ್ತದಿತ್ತೆರ. ತುಳು ಸ್ನಾತಕೋತ್ತರ ವಿಭಾಗದ ಉಪನ್ಯಾಸಕಿ ಜಯಲಕ್ಷ್ಮಿ ಆರ್ ಶೆಟ್ಟಿ ಎತ್ಕೊಂಡಿರ. ಕಾಲೇಜದ ಪ್ರಿನ್ಸಿಪಾಲರ್ ಡಾಕ್ಟರ್ ಲಕ್ಷ್ಮೀ ದೇವಿ ಆರ್ಗುರ್ ಕಾರ್ಮಿಡ ಒಡಿಯೂರು ಶ್ರೀ ಗುರು ದೇವಾನಂದ ಸ್ವಾಮೀಜಿತದ ತುಳು ವೆಬಿನಾರ್ಲೆನ ಒಟ್ಟು ಮಲ್ತಿನ ಗೇನಂದ ಗೆಜ್ಜೆ ನೂತನೆ ಪಜ್ಜೆ ಶ್ರೀ ಮಂಜುನಾಥೇಶ್ವರ ತುಳುಪೀಠದ 30 ವರ್ಷದ ನೆಂಪು ಸಂಚಿ ತ್ರಿಂಶತಿ ತಿರುಳು ಬುಕ ಶುಭಾಶಯ ಜೈನ್ ಬರೆತಿನ ತುಳು ಯಕ್ಷಗಾನ ಪ್ರಸಂಗ ಅಪ್ಪೆ ಅಂಜನೆ ಬುಕ್ಲೆನ ಬಿಡುಗಡೆ ಮಲ್ತೆರ. ಒಡಿಯೂರು ಸ್ವಾಮೀಜಿ ಆಶೀರ್ವಚನ ಕೊಡ್ದು ತುಳು ಕರ್ನಾಟಕದ ಅಧಿಕೃತ ಭಾಷೆ ಅಪ್ಪನ ಬಗೆಟ ನಂಬಿಕೆ ಇತ್ತದ ಸಂವಿಧಾನದ ಎನ್ಮನೆ ಪರಿಚಯದೊಗ್ಲ ಸೇರ್ಯರ ಉಂಡೊಂದು ಪಂಡಿರ. ಬೇಸ್ಯದ ಬೆಂಕಿಗೆ ಪಣಿ ಬರ್ಸ ಆವಡು ಒಂದೊಂದು ಪದ ಉಂಟು. ಅಂಡ ಪಣಿ ಬರ್ಸ ಬತ್ತಲು ಒಂಜಿ ಸಮಾಧಾನ ಆಪುಂಡು, ಒಂಜಿ ಆತ ತಂಪ ಆಪುಂಡು ಒಂದು ಇನಿ ತುದಕ್ಕುಲ್ಲ ಮಾತ ಬಚ್ಚುದುಲ್ಲ ಮಾತ ಪೊಯ್ಯ ಮಿತ್ತು ಬತ್ತದು ಉಂಡು. ನನ್ನ ಏಪ ನೀರು ದಿಂಜುಂಡು ದಾನೆ ಆಪುಂಡು ಇಂಪು ಆಲೋಚನೆ ಎಲ್ಲ ದುಂಬುದ ಕಾಲಡು ಮಾತ ಒಂಜಿ ಕೃಷಿಕಾಗ ಒಂಜಿ ಆಲೋಚನೆ ಇತ್ತು ಎಲ್ಲೇ ಬರ್ಸ ಬರು ಇಜ್ಜಿ ಕಾಂಡೆ ಬನ್ಪೆ ಮುಗಲ್ತದೆ ಇನಿ ಬರ್ಸ ಖಂಡಿತ ಬರ್ಪುನು ಅನಿ ಬರ್ಪುಣೆ ಬರ್ಸ ಬೇಸ್ಯ 10 ಪೋಪುಂಡು ಅನಿಗೆ ಒಂಜಿ 10 ಪಣಿ ಬುರುಣೆ ಎಂದು ಉಂಡು ಇತ್ತೆ ಒಂತೆ ದುಂಪೋತು ನೆಲದಲ್ಲ ತೋಜೊಂದುಜ್ಜಿ ಆಂಡ ಬರು ಇಂಪಿನೊಂಜಿ ನಿರೀಕ್ಷಣೆ ಮಾಡ ಉಂಡು ಇತ್ತೆನೆ ಮಾತ
ಇಲಾಖೆದಕ್ಲು ಮತ್ತು ಐತ ಬಗ್ಗೆ ಘೋಷಣೆ ಮಾಡ್ತಿದ್ದೀರು, ವಾಯುಮಾನ ಇಲಾಖೆದಕ್ಲು ಮತ್ತು ನಿಘಂಟು ಮಾಡ್ತಿದ್ರು, ಖಂಡಿತವಾದಲ್ಲ ಬರ್ಪುಂಡು ಅಂತ ಬರಡು ಅಂದು ಬತ್ತಿನಂಡು ನಮ್ಮ ಬದುಕಿಗೆ ಬಂಗೊಂಡು ಅಂತ ಮಾತ್ರೆಗಳ ಬಂಗೊಂಡು 4 ಮೆಟ್ಲ ಬಂಗೊಂಡು ಒಂಜಿ ಮೆಟ್ಟು ಶಾಲೆಲ್ಲ ಶುರು ಆಗ್ತದೆ ಐಕ್ ಬೊಡ್ತನಂಚಿನ ವ್ಯವಸ್ಥೆಲ್ಲ ಆವಡು. ನೂಪುರ ಯಕ್ಷೋತ್ಪನ್ನ ಟ್ರಸ್ಟ್ ಸ್ಥಾಪಕ ಗುರುಕಾರ್ಯರು ಗೋವಿಂದ ವಂಡರ್, ಶ್ರೀ ಬೆಂಕಿನಾಥೇಶ್ವರ ಆಟದ ಮೇಳದ ಸುರೇಂದ್ರ ಮಲ್ಲಿ, ಪ್ರವೀಣ್ ಕುಮಾರ್ ಕುಡಿಯಾಲಬೈಲ್, ಡಾಕ್ಟರ್ ಮಾಧವ ಎಂಕೆ ಪಾಲ್ದಿಟ್ಟೊಂಡ್ಯರ. ಗೀತಾ ಜೈನ್ ಸೊಲ್ಮೆ ಸಂದಾಯರ್, 2ನೇ ವರ್ಷದ ತುಳು MA ಕಲ್ತೊಂದುಪ್ಪನ ಮಂಜುಳಾ ಶೆಟ್ಟಿ ಕಾರ್ಯಕ್ರಮ ಸುಧಾರ್ಥ ಕುರಿಯರ್. ಈ ಪೊರ್ತುಡು ಶ್ರೀ ಬೆಂಕಿನಾಥೇಶ್ವರ ಕೃಪಾಪೂಷಿತ ದಶಾವತಾರ ಯಕ್ಷಗಾನ ಮಂಡಳಿ ಕಳವಾರ್ ಬಾಳ ಮಕ್ಳಿರ್ದು ಅಪ್ಪೆ ಅಂಜನೆ ಪ್ರಸಂಗದ ಸುರುತ ಪ್ರದರ್ಶನ ನಡೆತಂಡು. ICN ಫೆಡರೇಷನ್ ವರ್ಲ್ಡ್ ಸಂಸ್ಥೆ ಬೊಂಬಾಯಿದ ನರಿಮನ್ ಪಾಯಿಂಟ್ದ ಯಶವಂತರಾವ್ ಚವಾಣ್ ಹಾಲ್ಡ್ ನಡಪಾಯಿನ ಅಂಜೋಲಿನ ದೇಹದಾಡ್ಯ ಪಂತುಡು ಕುಡ್ಲದ ಸ್ವರೂಪ್ ಶೆಟ್ಟಿ ಮೂಜಿ ಬಂಗಾರದ ಪದಕ ಬಕ ಒಂಜಿ ಕಂಚಿದ ಪದಕ ಗೆಂದದ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಕೀರ್ತಿ ಕನದೇರು. ICN ಫೆಡರೇಷನ್ ವರ್ಲ್ಡ್ ಸಂಸ್ಥೆ ಬೊಂಬಾಯಿದ ನರಿಮನ್ ಪಾಯಿಂಟ್ದ ಯಶವಂತರಾವ್ ಚವಾಣ್ ಹಾಲ್ಡ್ ನಡಪಾಯಿನ ಅಂಜೋಲಿನ ದೇಹದಾಡ್ಯ ಪಂತುಡು ಕುಡ್ಲದ ಸ್ವರೂಪ್ ಶೆಟ್ಟಿ ಮೂಜಿ ಬಂಗಾರದ ಪದಕ ಬಕ ಒಂಜಿ ಕಂಚಿದ ಪದಕ ಗೆಂದದ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಕೀರ್ತಿ ಕನದೇರ. ಅಂಜೋಲಿನ ಫಿಸಿಕ್ ಫಿಟ್ನೆಸ್ ಬಕ ಕ್ಲಾಸಿಕ್ ಪಂತೊಲೆಡ್ ಬಂಗಾರದ ಪದಕ ದೇಹದಾಡ್ಯ ಗೆದ ಪಂತುಡು ಕಂಚಿದ ಪದಕನು ಸ್ವರೂಪ್ ಶೆಟ್ಟಿ ಪಡೆದೇರ. ICN ಪಂಡ IM ಕಂಪ್ಲೀಟ್ ನ್ಯಾಚುರಲ್ ಸಂಸ್ಥೆ ನಡಪಾಯಿನ ಪಂತುಡು ಸೌರಭ್ ಕುಡ್ಲ ನಗರದ ಪ್ರತಿನಿಧಿ ಆದಿತ್ಯನ ಒರಿಯೇ ಅಥ್ಲೆಟ್ ಆದಿತ್ಯರ. ಕೇಂದ್ರ ಸರ್ಕಾರದ ಸೂಚನೆದಂಚ ಸ್ಟೆರಾಯ್ಡ್ಗಳ ಸಂದೆ ಬಜಿ ಪ್ರಕೃತಿ ಮಾನದಂಡಲ ನಮಿತ್ತ ಈ ಪಂತನು ದೀದಿತ್ತಂಡ. ಸೌರಭ್ ಶೆಟ್ಟಿ 2017 ಮಿಸ್ಟರ್ ಮಂಗಳೂರು ಫ್ಯಾಷನ್ ಶೋ ಬಕ 2018 ಮಾಡೆಲಿಂಗ್ ಪಂತುಡು ಮಿಸ್ಟರ್ ಇಂಡಿಯಾ ರನ್ನರ್ ಅಪ್ ಪ್ರಶಸ್ತಿನ ಗೆಂದಿತ್ತರ. ಹೆಬ್ರಿ ತಾಲೂಕು ಮುದ್ರಾಡಿ ಗ್ರಾಮದ ಬಲ್ಲಾಡಿ ಗುಡಾಲಬೊಟ್ಟದ 22 ವರ್ಷ ಪ್ರಾಯದ ಲಕ್ಷ್ಮೀ ಪುದರ್ದ ಆಜಿ ತಿಂಗೊಲ್ದ ಬಂಜಿನಾರು ಮೇ 25 ಕಾಂಡೆ ಒರ್ಮ ಗಂಟೆರ್ದು ಬಯ್ಯ ಐನರೆತ ನಡುಟು ಏರೆಗ್ಲ ಪನಂದೆ ಪಿದಾರ್ದು ತೋಜಂದೆ ಅದು ಇಲ್ಲಲ್ ದಕ್ಲಿಗು ಪೋಡಿಗೆ ಬೊಕ್ಕ ಎಕ್ಕಂದೆಲು ಉಂಡು ಮಲ್ದೆರು. ಹೆಬ್ರಿ ತಾಲೂಕು ಮುದ್ರಾಡಿ ಗ್ರಾಮದ ಬಲ್ಲಾಡಿ ಗುಡಾಲಬುಟ್ಟದ 22 ವರ್ಷ ಪ್ರಾಯದ ಲಕ್ಷ್ಮೀ ಪುದರ್ದ ಆಜಿ ತಿಂಗೊಲ್ದ ಬಂಜಿನಾರು ಮೇ 25 ಕಾಂಡೆ ಒರ್ಮ ಗಂಟೆರ್ದು ಬಯ್ಯ ಐನರೆತ ನಡುಟು ಏರೆಗ್ಲ ಪನಂದೆ ಪಿದಾರ್ದು ತೋಜಂದೆ ಅದು ಇಲ್ಲಲ್ ದಕ್ಲಿಗೆ ಪೋಡಿಗೆ ಬೊಕ್ಕ ಎಕ್ಕಂದೆಲು ಉಂಡು ಮಲ್ದೆರ. ಐನಾಡಿ 3 ಇಂಚಿ ಎತ್ತರ, ಸಪೂರ ಶರೀರ, ಗೋಧಿ ಮೈಬಣ್ಣ, ಕಣ್ಣದ ರಡ್ಡು ಪುರ್ಬುಲೆನ ನಡುಟು ಎಲ್ಮೆದಾತು ಎಲ್ಯ ಮಜೆ ಉಪ್ಪುನ ಲಕ್ಷ್ಮೀ ಪುಂಜು ಕನ್ನಡ ಬೊಕ್ಕ ಕೊಂಕಣಿ ಭಾಷೆ ಪಾತಿರುವೆರ. ಈ ಬಂಜನ ಪುಂಜನ ಬಗೆಟ್ ಏರಗಂಡಲ ಮಾಹಿತಿ ತಿಕ್ಕಂಡ ಹೆಬ್ರಿ ಪೊಲೀಸ್ ಸ್ಟೇಷನ್ ಫೋನ್ ನಂಬರ್ ಪುಜ್ಜ ಎನ್ಮ 253 21111 ಆಜೆ ಅತ್ತಂಡ SI ಮೊಬೈಲ್ ನಂಬರ್ 94 ಎನ್ಮ ಪುಜ್ಜ 54 ಆಜಿ ಮುಜಿಬಕ ಕಾರ್ಲ ಸರ್ಕಲ್ ಇನ್ಸ್ಪೆಕ್ಟರ್ ಸ್ಟೇಷನ್ಗೆ ತಿರಿಪಾವಲಿಂದ ಪೊಲೀಸ್ ಪ್ರಕಟಣೆಡ್ ತಿರಿಪಾದಿರ. ಕಾಲಮಿತಿ ಯಕ್ಷಗಾನೋಡ್ದು ಕಲಾವಿದರು ತಯಾರಾಯವರ ಅವಕಾಶ ಇಜ್ಜಿ 8 ಕಲಾವಿದರನ ಕೊರತೆ ಖಂಡಿತ ಆಪುನೊಂದು ಹಿರಿಯ ಆಟದ ಕಲಾವಿದರು ಬಲ್ಲಿರೇನಯ್ಯ ಪತ್ರಿಕೆ ಸಂಪಾದಕರು ತಾರನಾಥ ವರ್ಕಾಡಿ ಪಂತೆರು. ಒಡಿಪುದ ಯಕ್ಷಗಾನ ಕಲಾರಂಗ ನಡಪಾಯಿನ ಕಲಾವಿದರನ ಸೇರಿಗೆ ಸಭೆಟ್ ಕಾಲಮಿತಿ ಯಕ್ಷಗಾನ ವಿಚಾರ ತುಳಿಪುಡು ಆರು ಅಭಿಪ್ರಾಯ ದುಂಬುದಿಯರು. ಯಕ್ಷಗಾನ ಕಲಾರಂಗ ಒಡಿಪುದ ನಿಲೆಟ್ ಗುರುವಾರ ಒಡಿಪುದ ಪೂರ್ಣ ಪ್ರಜ್ಞಾ ಕಾಲೇಜ್ ಸಭಾಂಗಣೋಡ್ ನಡೆದಿನ ಯಕ್ಷಗಾನ ಕಲಾವಿದರನ ಸೇರಿಗೆ ಸಭೆ 2023 ಕಾಲಮಿತಿ ಯಕ್ಷಗಾನದ ಕಷ್ಟ ಸುಖ ಸಾಧಕ ಬಾಧಕ ಬಗೆಟ್ ಕಲಾವಿದರನ ವಿಚಾರ ತುಳಿಪು ಅಟ್ಟಣೆ ಆದಿತ್ತಂಡ. ಪ್ರೊಫೆಸರ್ ML ಸಾಮಗ, ತಾರನಾಥ ಬಲ್ಯಾಯ ವರ್ಕಾಡಿ, ಸೆರಪಾಡಿ ಅಶೋಕ ಶೆಟ್ಟಿ, ಶಂಕರ ಹೆಗಡೆ, ವಾಸ್ತೇವ ರಂಗಭಟ್ ಇಂಚ ಪುದರ್ಪುಯಿ ಕಿರಿಯ ಕಲಾವಿದರು ಕಾಲಮಿತಿ ಆಟದ ಬಗೆಟ್ ಅಕ್ಲಕ್ಲಿನ ಅಭಿಪ್ರಾಯಲಿನ ದುಂಬುದಿಯರ. ತಾರನಾಥ ವರ್ಕಾಡಿ ಪಾತಿರ್ದು ಕಾಲಮಿತಿ ಯಕ್ಷಗಾನಡು ಕಲಾವಿದರು ತಯಾರಾವರ ಅವಕಾಶ ಇಜ್ಜಿ ಕೇನೊಂದು ಪಣ್ಣೊಂದು ಕಲಾವಿದೆ ಬುಲೆಯರೆ ಸಾಧ್ಯ ಇಜ್ಜಿ ಅನುಭವಡ್ದು ಬುಲೆವಡಾಪುಂಡು ಕಾಲಮಿತಿರ್ದು ಎಡ್ಡೆ ಕಲಾವಿದರನ ಕೊರತೆ ಖಂಡಿತ ಆಪುನೊಂದು ಪಂಡಿರ. ಒಟ್ಟು ಸಮಷ್ಟಿಯಾಗಿ ಏನ್ ತೊಂದರೆ ಅನುಕೂಲ ಪ್ರತಿಕೂಲಗಳ ಬಗೆಗೆ ಒಂದು 2 ಅಂಶಗಳನ್ನು ನಾನು ಹೇಳ್ತೇನೆ. ಒಂದು, ಪ್ರೇಕ್ಷಕರ ಸಂಖ್ಯೆ ಹೆಚ್ಚಾಗಿದೆ. ರಂಗಭಟ್ರು ಹೇಳಿದ್ರು ಇನ್ನು ಭವಿಷ್ಯದಲ್ಲಿ ಸ್ವಲ್ಪ ಕಡಿಮೆ ಆಗಬಹುದು ಅಂತ. ನನಗನಿಸ್ತದೆ ಆಗುವುದಿಲ್ಲ ಅಂತ. ಈಗ ಬರುವ ಪ್ರೇಕ್ಷಕರು ತಮ್ಮ ಮಕ್ಕಳನ್ನು ಆಟಕ್ಕೆ ಕರ್ಕೊಂಡು ಬರ್ತಾ ಇದ್ದಾರೆ. ಮಕ್ಕಳು ಆಟ ನೋಡದೇ ಇದ್ರೆ ಅವರಿಗೆ ಆಟದಲ್ಲಿ ಆಸಕ್ತಿ ಹೇಗೆ ಹುಡ್ತದೆ? ಇವಾಗ ಕರ್ಕೊಂಡು ಬರುವುದರಿಂದ ಅವರು ಆಟ ನೋಡಿ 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 ಆಸಕ್ತಿ ಹೆಚ್ಚಿಸಿಕೊಂಡು ಭವಿಷ್ಯದಲ್ಲಿ
ಒಂದು ಪ್ರೇಕ್ಷಕ ಪರಂಪರೆಯೇ ಸೃಷ್ಟಿಯಾಗ್ತದೆ ಅಂತ ನನ್ನ ಅನಿಸಿಕೆ. ಸರಪಡಿ ಅಶೋಕ್ ಶೆಟ್ಟಿ ಪಾತ್ರದ ಕಾಲಮಿತಿ ಆಟದ ಬಗ್ಗೆ ಕಲಾವಿದರ ಅಭಿಪ್ರಾಯ ತೆರಿಪಾಂಡ ಯಾವಂದು ಮೇಳದ ಯಜಮಾನಿರ ಆಟ ಗೊಬ್ಬು ನಕ್ಲು ಉತ್ತರ ಕೊರಡು ಕಲೆನೆ ನಮ್ಮುದುಪ್ಪನ ಕಲಾವಿದಗ ಕಾಲಮಿತಿ ಆಟ ಕಷ್ಟ ನಷ್ಟ ಅಂದು ಪಂಡಿರ. ವೇಷಧಾರಿಗಳು ಯಾರು? ಎಲ್ಲರೂ ವೇಷ, ಮುಖಕ್ಕೆ ಬಣ್ಣ ಹಚ್ಚೋರೆಲ್ಲ ವೇಷಧಾರಿಗಳೇ. ಆದರೆ ಕಲಾವಿದರು ಭಾರಿ ಕಡಿಮೆ ಇದ್ದಾರೆ. ಕಲಾವಿದರಾಗಬೇಕಿದ್ರೆ ಅವರು ಸತತ ಪ್ರಯತ್ನ ಬೇಕು, ಸಿದ್ಧಿ ಬೇಕು, ತಪಸ್ಸು ಬೇಕು. ಅವರು ಕಲಾವಿದರು. ಅಂತಹ ಕಲಾವಿದರಿಗೆ ಇನ್ನು ಸ್ವಲ್ಪ ಕಷ್ಟ ಇನ್ನು ಮುಂದಿನ ದಿನಗಳಲ್ಲಿ. ವೇಷಧಾರಿಗಳು ಎಲ್ಲೂ ವೇಷ ಮಾಡಬಹುದು, ಏನನ್ನು ಮಾಡಬಹುದು, ಅದು ದೊಡ್ಡ ಪ್ರಶ್ನೆ ಇಲ್ಲ. ಇದನ್ನೇ ನಂಬಿ ಕಲೆಯನ್ನೇ ತನ್ನ ಉಸಿರಾಗಿಸಿಕೊಂಡು ಬದುಕುವಂತಹ ಯಾವೊಬ್ಬ ಕಲಾವಿದ ಇದ್ದಾನೋ ಈ ಕಾಲಮಿತಿಗೆ ಅವರನ್ನು ಒಳಪಡಿಸಿಕೊಳ್ಳುವುದು ತುಂಬ ಕಷ್ಟ. ಡಾಕ್ಟರ್ ಜಿಎನ್ ಭಟ್, ದುಂಬುದ ಮಂತ್ರಿ ಪ್ರಮೋದ್ ಮಧ್ವರಾಜ್, ಯಕ್ಷಗಾನ ಕಲಾರಂಗದ ಗುರುಕಾರ್ಯರು ಎಂ ಗಂಗಾಧರ ರಾವ್, ಕಾರ್ಯಂತ್ರಿ ಮುರಳೀಧರ ರಾವ್ ಬೊಕ್ಕ ಕಲಾರಂಗದ ಪದಾಧಿಕಾರುలు ಪಾಲ್ಗೊಂಡಿರ. ಇಡಗಿನಿತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಣ ನಾನೆಲ್ಲ ಈತೆ ಪೊರ್ತುಗು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಸೊಲ್ಮೆಲು.